ಕರಾವಳಿಯಾದ್ಯಂತ ಭಾರೀ ಕುತೂಹಲ ಮೂಡಿಸಿರುವ ಸಿನಿಮಾ ಅಂದ್ರೆ ಅದು ಕನ್ನಡದ ಪೆನ್ಸಿಲ್ ಬಾಕ್ಸ್ ಚಿತ್ರ. ತನ್ನ ಟ್ರೈಲರ್ ಮೂಲಕ ಭಾರೀ ಸೆನ್ಸೇಷನ್ ಕ್ರಿಯೇಟ್ ಮಾಡಿರುವ ಚಿತ್ರ ಸದ್ಯ ನವೆಂಬರ್ 29ರಂದು ತೆರೆಗೆ ಬರಲು ಸಜ್ಜಾಗಿದೆ. ದೃಶ್ಯ ಮೂವೀಸ್ ಲಾಂಛನದಲ್ಲಿ ದಯಾನಂದ ಎಸ್ ರೈ ನಿರ್ಮಾಣದ ರಜಾಕ್ ಪುತ್ತೂರು ನಿರ್ದೇಶನದ ಪೆನ್ಸಿಲ್ ಬಾಕ್ಸ್ ವಿನೂತನ ರೀತಿಯಲ್ಲಿ ತಯಾರಾಗಿದೆ. ಚಿತ್ರಕ್ಕೆ ರಂಗನಟ ತೆಲುಗಿದ ತೆನಾಲಿ ಸುನಿಲ್ ನೆಲ್ಲಿಗುಡ್ಡೆ ಶುಭ ಕೋರುತ್ತಾರೆ. ತುಳುನಾಡದ ಸರ್ವಧರ್ಮದ ಕಲಾಮಾನ್ಯಗೆ ನಿಖಿಲ ಮೊಕ್ಕದ ತೆಲುಗೆ ತೆನಾಲಿ ಸುನಿಲ್ ನೆಲ್ಲಿಗುಡ್ಡೆ ಮಲ್ಪನಂಚಿನ ಉಡಲ್ದಿನ ಸೋನ್ಮೇಲು ಒಂದೇ ಬರ್ಪಿನ 21ನೇ ತಾರೀಕು ದಾನಿ ಕರ್ನಾಟಕ ರಾಜ್ಯದಾದ್ಯಂತ ಪೆನ್ಸಿಲ್ ಬಾಕ್ಸ್ ಪನ್ಪಿನಂಚಿನ ಒಂಜಿ ಕನ್ನಡ ಸಿನಿಮಾ ರಿಲೀಸ್ ಆವೊಂದುಂಡು. ದೃಶ್ಯ ಮೂವೀಸ್ ಮುಖಲ್ನ ಲಾಂಚಂಡು ಮೂಡು ಬೈದಂಚಿನ ಈ ಸಿನಿಮಾ ದಯಾನಂದ್ ಬೆಟ್ಟಪಾಡಿ ಮೇರ್ನ ನಿರ್ಮಾಣಡು ಅಂಚನೆ ರಜಾಕ್ ಮೇರ್ನ ದಕ್ಷ ನಿರ್ದೇಶನ ಮೂಡು ಬೈದಂಚಿನ ಈ ಸಿನಿಮಾ ಎಲ್ಲಂಜಿ ಬರ್ಪಿನ 21ನೇ ತಾರೀಕಿಗೆ ಮಾತಾ ಚಿತ್ರಮಂದಿರಡ್ಲ ಬಿಡುಗಡೆ ಒಂದುಂಡು. ಸುರುಕಾದು ಮಾತಾ ಚಿತ್ರ ತಂಡಡಿಪಿನ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಆಲ್ ದಿ ಬೆಸ್ಟ್ ಬಂದು ಈ ಸಿನಿಮಾ 100 ದಿನ ಬಲಿಪಾಡು ಯಶಸ್ಸು ಈ ಸಿನಿಮಾಗೆ ಸಿಕ್ಕಾಡು ಬಂದು ಯಾನಿತ್ತ ಶೃಂಗೇರದ ಕ್ಷೇತ್ರಡಲ್ಲೇ ಅಪ್ಪೆ ಕಲಾಮತಿನ ಆಶೀರ್ವಾದ ಈ ಸಿನಿಮಾದ ಮಿತ್ ಉಪ್ಪುಣು ಪನೊಂದು ಏನ ಆತ್ಮೀಯ ಮಿತ್ರೆ ರಮೇಶ್ ಕುಕ್ಕುವಳ್ಳಿ ಮೇರ್ಲ ಈ ಸಿನಿಮಾಡು ಪ್ರಧಾನ ಭೂಮಿಕೆಡು ಪಾತ್ರ ಮಂತಿದೆ. ರಂಜನೆ ತುಳುನಾಡದ ಮಾಣಿಕ್ಯ ಬಂದು ಪುದಾರ್ ಪಡೆ ನಂಚಿತ್ತ ಅರವಿಂದ್ ಬೋಳಾರ್ ರಂಜನೆ ಭೋಜರಾಜ್ ನವರಸ ರಾಜೆ ಆರ್ಲ ಈ ಸಿನಿಮಾಡು ಅದ್ಭುತವಾಗಿ ನಂಚಿತ್ತ ಒಂಜಿ ಪಾತ್ರವನ್ನು ಮಂತದೇರು. ತುಳುನಾಡದ ಮಸ್ತ್ ಕಲಾವಿದರಿಗೆ ಈ ಕನ್ನಡ ಸಿನಿಮಾಡು ಒಂಜಿ ಅವಕಾಶ ಕೊರ್ನ ನಮ್ಮ ನಿರ್ಮಾಪಕರಿಗಳ ಸೊಲ್ಮೇಲ್ ಸಂದ ಒಂದು ಈ ಸಿನಿಮಾ ಯಶಸ್ವಿ ಆವಡು ಒಂದೇ ಬರ್ಪಿನ 21ನೇ ತಾರೀಕು ದಾನಿ ಪೆನ್ಸಿಲ್ ಬಾಕ್ಸ್ ಮಾತೆರ್ಲ ಮಿಸ್ ಮಲ್ ಪಂದ ತುಲೆ ತುಳು ಸಿನಿಮಾ ಆವಡು ಕನ್ನಡ ಸಿನಿಮಾ ಆವಡು ನಮ್ಮ ಕುಲ್ ಮಲ್ತೇರ್ ಪಂದಾಂಡ ನಂಗೆ ಮಸ್ತ್ ಖುಷಿತ ವಿಚಾರ. ನಮ್ಮ ಏಪಲಾಕ್ಲಿಂ ಬುಲೆಪ ಹೊಂದಿಪ್ಪಡು ಈ ಸಿನಿಮಾ ಎಡ್ಡೆ ಆವಡು ಬಂದೆ ದೇವಡ ನಟನೆ ಮಾತೆರಿಗಳ ಆಲ್ ದಿ ಬೆಸ್ಟ್.